ಓಂ ಶಾಂತಿ. ಮುರಳಿದ ದಿನಾಂಕವಾದುಂಡು 3/3/25 ಬೊಳ್ಪುದ ಮುರಳಿ. ಓಂ ಶಾಂತಿ. ಬಾಪ್ತಾದ ಮಧುಬನ. ಮಧುರ ಜೋಗುಲೆ ಈ ಬೇಹದ್ದ ನಾಟಕನು ಸದಾ ಸ್ಮೃತಿಟ್ ದೀವೊನ್ಲೆ ಅಪಗ ಮಸ್ತ್ ಖುಷಿ ಇಪ್ಪುಂಡು. ಈ ನಾಟಕಡು ಏರು ವಿಶೇಷ ಬೊಕ್ಕ ಎಡ್ಡೆ ಪುರುಷಾರ್ಥಿ ಆದುಲ್ಲಿರೋ ಅಕಲ್ನ ಪೂಜೆಲ ಅಧಿಕವಾದ ಆಪುಂಡು. ಪ್ರಶ್ನೆ: ವಾ ಸ್ಮೃತಿತ ಪ್ರಪಂಚದ ಮಾತ ದುಃಖೊಡ್ದು ಮುಕ್ತ ಆದ್ ಮಲ್ಪುಂಡು? ಹರ್ಷಿತಾದುಪ್ಪುನ ಯುಕ್ತಿದಾದಾದುಂಡು. ಉತ್ತರ: ಸದಾ ಸ್ಮೃತಿ ಇಪ್ಪಡು. ಇತ್ತೆ ಎಂಕುಲು ಭವಿಷ್ಯ ಪೊಸ ಪ್ರಪಂಚೊಡು ಪೋಂದುಲ್ಲ ಭವಿಷ್ಯದ ಖುಷಿಟುಪ್ಪರು. ಅಪಗ ದುಃಖ ಮರತು ಪೋಪುಂಡು. ವಿಘ್ನದ ಪ್ರಪಂಚೊಡು ವಿಘ್ನೊಲಂತು ಬರ್ಪುಂಡು. ಆಂಡ ಈ ಪ್ರಪಂಚೊಡು ಎಂಕುಲು ನಲ್ಲ ಕೆಲವೇ ದಿನೊಕುಲು ಉಪ್ಪುವ ಪನ್ಪುನ ಸ್ಮೃತಿ ಉಪ್ಪುನಗ ಹರ್ಷಿತಾದುಪ್ಪರು. ಗೀತೆ ಲಕ್ಲೆ ಪ್ರಿಯತಮೆರೆ ಲಕ್ಲೆ. ಓಂ ಶಾಂತಿ. ಈ ಗೀತೆ ಮಸ್ತ್ ಎಡ್ಡೆ ಆದುಂಡು. ಗೀತೆಯನ್ನು ಕೇನ್ನೊಡನೆ ಮಿತ್ತಿರ್ದು ಪತ್ತದು 84 ಜನ್ಮದ ರಹಸ್ಯ ಬುದ್ಧಿಡು ಬತ್ತು ಬಿಡ್ಪುಂಡು. ಇದೆಲ್ಲ ಸಹ ಜೋಕ್ಲಿಗೆ ತೆರಿಪದೆ. ನಿಕುಲು ಮಿತ್ತಿರ್ದು ಬನ್ನಗ ಸೂಕ್ಷ್ಮತನದ ಮುಖಾಂತರ ಬರ್ಪುಜರು. ಆಂಡ ಇತ್ತೆ ಸೂಕ್ಷ್ಮತನದ ಮುಖಾಂತರ ಪೋಡಾಪುಂಡು. ಬಾಬಾ ಸೂಕ್ಷ್ಮತನನ್ನು ಇತ್ತೆನೆ ತೊಜಿಪವೇರು. ಸತ್ಯಯುಗ ತ್ರೇತಯುಗೊಟ್ಟು ಈ ಜ್ಞಾನದ ಪಾತ್ರಗಳ ಉಪ್ಪುಜಿ, ಈ ಚಿತ್ರೋಳ್ಳ ಉಪ್ಪುಜಿ. ಭಕ್ತಿ ಮಾರ್ಗೋಡು ಮಸ್ತ್ ಚಿತ್ರೋಳುಂಡು. ದೇವಿಯರ್ನ ಪೂಜೆಲ ಮಸ್ತ್ ನಡಪುಂಡು. ದುರ್ಗಾ ಕಾಳಿ ಸರಸ್ವತಿ ಮಾತಲ ಒಂಜೆ ಆದುಂಡು. ಆಂಡ ಏತೊಂಜಿ ಪುದರ್ನ ದೀದು ಬಿಡ್ತೇರು. ಏರು ಎಡ್ಡೆ ಪುರುಷಾರ್ಥ ಮಲ್ಪಿರೋ ವಿಶೇಷವಾದ ಉಪ್ಪುನಕುಲು ಅಕಲ್ನ ಪೂಜೆಲ ಹೆಚ್ಚಾದ ಆಪುಂಡು. ನಿಕುಲು ತೆರಿಯೊಂದರು ಎಂಕುಲೆ ಪೂಜ್ಯರ್ದು ಪೂಜಾರಿಯಪ್ಪ ಬಾಬನ ಬೊಕ್ಕ ಎಂಕಲ್ನ ಪೂಜೆಯನ್ನು ಮಲ್ಪೆರು ಪಂಡ ಮಲ್ತೊನುವ ಬೇರ್ಲ ಪಂಡ ಬ್ರಹ್ಮ ಸಹ ನಾರಾಯಣನ ಪೂಜೆ ಮಲ್ತೊಂದಿತ್ತರತ್ತೆ. ಇಂದು ಮಸ್ತ್ ವಿಚಿತ್ರವಾಯಿನ ಗೊಬ್ಬು ಆದುಂಡು. ಎಂಚ ನಾಟಕನು ತೂನಗ ಖುಷಿ ಆಪುಂಡು ಅಂಚನೆ ಇಂದು ಸಹ ಬೇಹದ್ದದ ನಾಟಕವಾದುಂಡು. ಇಂದೆನು ಏರ ತೆರಿಯೊಂದಿಜೇರು. ನಿಕಲ ಬುದ್ಧಿಡು ಇತ್ತೆ ಪೂರ್ತಿ ಡ್ರಾಮದ ರಹಸ್ಯ ಉಂಡು. ಈ ಪ್ರಪಂಚೊಡು ಏತೊಂಜಿ ದುಃಖ ಉಂಡು. ನಿಕಲೆಗ್ ತೆರಿದು ನಲ್ಲ ಒಂತೆ ಸಮಯ ಮಾತ್ರ ಉಂಡು. ಎಂಕುಲು ಪೊಸ ಪ್ರಪಂಚೊಡು ಪೋಂದುಲ್ಲ ಭವಿಷ್ಯದ ಖುಷಿ ಉಪ್ಪುನಗ ಅವು ಈ ದುಃಖನು ಸಹ ಮರಪದ ಬುಡ್ಪುಂಡು. ಬಾಬಾ ಮಸ್ತ್ ವಿಘ್ನೋಲು ಬರ್ಪುಂಡು, ನಷ್ಟ ಉಂಡಾದುಪ್ಪುಂಡು ಪಂದು ಲೆಪ್ಪುರ. ಐಕ್ ಬಾಬಾ ತೆರಿಪೇರು ಎಂಚಿನನೆ ವಿಘ್ನೋಲು ಬರಡು. ಇನಿ ಲಕ್ಷಾಧಿಪತಿಯಾದ ಇತ್ತುಂಡಲ ಸಹ ಎಲ್ಲ ಭಿಕ್ಷಾಧಿಪತಿಯಾದ ಬುಡೋಲಿ. ಆಂಡ ನಿಕುಲಂತೂ ಭವಿಷ್ಯದ ಖುಷಿ ಉಪ್ಪೋಡಾಪುಂಡು. ಇಂದು ಅಂತೂ ರಾವಣನ ಅಸುರಿ ಪ್ರಪಂಚವಾದುಂಡು. ನಡತೊಂದು ನಡತೊಂದು ವಾಂಡಲೊಂಜಿ ವಿಘ್ನೋಲು ಬತ್ತದೇ ಬರ್ಪುಂಡು. ಈ ಪ್ರಪಂಚಡು ನಲ್ಲ ಒಂತೆ ದಿನೊಕುಲು ಮಾತ್ರ ಉಂಡು. ಐದು ಬೊಕ್ಕ ಎಂಕುಲು ಮಸ್ತ್ ಸುಕೊಟ್ಟು ಪೋಪ. ಈ ಬಾಬಲ ಪಂಡ ಬ್ರಹ್ಮ ಸಹ ಪನ್ಪಿರತ್ತೆ. ಕೋಡೆದ ದಿನ ಕಪ್ಪಾದು ಪಂಡ ಪತಿತಾದಿತ್ತೆ, ಹಳ್ಳಿದ ಬಾಲಕಾದಿತ್ತೆ. ಇತ್ತೆ ಬಾಬಾ ಎಂಕ್ ಜ್ಞಾನನು ಕೊರ್ದು ಪೊರ್ಲಾದು ಮಲ್ತದೇರು. ನಿಕ್ಲೆಗ್ಲ ಸಹ ತೆರಿದುಂಡು ಬಾಬಾ ಬೀಜರೂಪ ಆದುಲ್ಲೇರು, ಸತ್ಯ ಚೈತನ್ಯ ಆದುಲ್ಲೇರು. ಅರೆಗ್ ಪರಮ ಆತ್ಮ ಪಂದು ಲೆಪ್ಪೊಡಾಪುಂಡು. ಆರು ಮಸ್ತ್ ಮಿತ್ತು ಶ್ರೇಷ್ಠಾತಿ ಶ್ರೇಷ್ಠ ಧಾಮದ ನಿವಾಸಿ ಆದುಲ್ಲೇರು. ಆರು ಪುನರ್ಜನ್ಮೊಡು ಬರ್ಪುಜೇರು. ಎಂಕುಲು ಮಾತೆರ್ಲ ಜನನ ಮರಣೊಡು ಬರ್ಪ. ಆರು ಬರ್ಪುಜೇರು. ಆರ್ನವು ನಿಶ್ಚಿತವಾದುಂಡು. ಅರೆಗಂತೂ ಅಂತ್ಯೊಡು ಬತ್ತದು ಮಾತೆರ್ನಲ ಸದ್ಗತಿ ಮಲ್ಪೊಡಾಪುಂಡು. ನಿಕ್ಲು ಭಕ್ತಿ ಮಾರ್ಗೊಡು ಜನ್ಮ ಜನ್ಮಾಂತರೊಡುದಲ ಪನೊಂದು ಬೈದರು. ಬಾಬಾ ಈರ್ ಬತ್ತಡ ಎಂಕುಲು ಎಂಕುಲು ಇರೆಗ್ ಬಲಿಹಾರಿಯಪ್ಪ. ಎಂಕುಲ್ನಾರು ಓರಿ ಬಾಬನ ವಿನಃ ಬೇತೆ ಏರ್ಲ ಇಜ್ಜಿ. ಎಂಕುಲು ಬಾಬನ ಜೊತೆಟೆ ಪೋಪ. ಇಂದು ದುಃಖದ ಪ್ರಪಂಚವಾದುಂಡು. ಈ ಭಾರತ ಏತ್ ಬಡ ದೇಶವಾದುಂಡು. ಬಾಬಾ ತೆರಿಪೇರು ಯಾನು ಭಾರತನೇ ಸಾಹುಕಾರಾದ ಮಲ್ಪೆ ಕುಡ ರಾವಣೆ ನರಕವಾದ ಮಲ್ಪೆ. ಇತ್ತೆ ನಿಕುಲು ಜೋಕುಲು ಬಾಬನ ಎದುರುಡು ಕುಲ್ದರು. ಗೃಹಸ್ಥ ವ್ಯವಹಾರೊಡ್ಲ ಇಪ್ಪೊಡಾಪುಂಡು. ಮಾತೆರ್ಲ ಮುಲ್ಪ ಕುಲ್ದು ಬುಡ್ಪುಲೆ ಕೆಜ್ಜಿ. ಗೃಹಸ್ಥ ವ್ಯವಹಾರಡೆ ಉಪ್ಪುಲೆ. ಭಲೆ ಬಣ್ಣದ ವಸ್ತ್ರನು ಧಾರಣೆ ಮಲ್ಪುಲೆ. ಐನು ಬುರ್ದು ಶ್ವೇತ ವಸ್ತ್ರನೆ ಧಾರಣೆ ಮಲ್ಪುಲೆ ಪಂದು ನಿಕ್ಲೆಗ್ ಏರು ಪನ್ಪೇರು. ಬಾಬಾ ಏಪಲ ಏರೆಗ್ಲ ಈ ರೀತಿ ಪಂತಿಜೇರು. ಏಪ ನಿಕ್ಲೆಗ್ ಇಂದು ಇಷ್ಟ ಆದುಪ್ಪುಜೋ ಅಪಗ ಶ್ವೇತ ವಸ್ತ್ರನು ಧಾರಣೆ ಮಲ್ಪುಲೆ. ಭಲೆ ಮುಲ್ಪ ನಿಕುಲು ಶ್ವೇತ ವಸ್ತ್ರನು ಧಾರಣೆ ಮಲ್ಪರು. ಆಂಡ ಬಣ್ಣದ ವಸ್ತ್ರವನ್ನು ಧಾರಣೆ ಮಲ್ಪುನಕುಲ ಸಹ ಈ ಉಡುಪುಡಿತ್ತುಂಡಲ ಮಸ್ತ್ ಕಲ್ಯಾಣ ಮಲ್ಪೆರೆ ಸಾಧ್ಯ. ಮಾತೆಯರು ತಮ್ಮ ಪತಿಗಳ ಸಹ ತೆರಿಪವಲಿ. ಭಗವಾನ್ ವಾಚ ಉಂಡು ಪವಿತ್ರ ಓಡಾಪುಂಡು. ದೇವತೆಯುಳ್ಳ ಪವಿತ್ರ ಆದುಲ್ಲೇರು. ಐನರ್ದವರನೆ ಆಕಲೆಗ್ ತರೆ ಬಗ್ಗವ. ಪವಿತ್ರ ಆಪುಣಂತೂ ಎಡ್ಡೆನೆ ಅತ್ತೆ. ಇತ್ತೆ ನಿಕುಲು ತೆರಿಯೊಂದರು ಇಂದು ಸೃಷ್ಟಿದ ಅಂತ್ಯವಾದುಂಡು. ಹೆಚ್ಚಿನ ಕಾಸುನು ದೀವೊಂದು ಎಂಚಿನ ಮಲ್ಪರು. ಇತ್ತೆಂತೂ ಏತೊಂಜಿ ಕಳ್ಳತನ ಆಪುಂಡು, ಲಂಚಕೋರತನ ಏತೊಂಜಿ ಉಂಡು. ಕೆಲವೆರ್ನವು ಮಣ್ಣು ಪಾಲಾಪುಂಡು. ಕೆಲವೆರ್ನವು ಏರು ಮಾಲೀಕನ ಪುದರ್ಡ್ ಖರ್ಚು ಮಲ್ಪೆರೋ ಅಕಲ್ನವು ಸಫಲ ಆಪುಂಡು. ಪನ್ಪುನ ಗಾಯನಲ ಈ ಸಮಯದ್ದಾದುಂಡು. ಆ ಮಾಲೀಕೆ ಇತ್ತೆ ಎದುರುಡುಲ್ಲೆರ್. ಬುದ್ಧಿವಂತ ಜೋಕುಲು ಅಕಲ್ನ ಮಾತೆನ್ಲಾ ಮಾಲೀಕನ ಪುದರ್ಡ್ ಸಫಲ ಮಲ್ಪುವೆರ್. ಮನುಷ್ಯೆರ್ ಮಾತೆರ್ಲಾ ಪತಿತೆರ್, ಪತಿತೆರೆಗ್ ದಾನ ಮಲ್ಪುವೆರ್. ಮುಲ್ಪ ಅಂತೂ ಪುಣ್ಯಾತ್ಮೆರೆರ್ದ್ ದಾನೊನು ದೆತೊನೊಡಾಪುಂಡು. ಬ್ರಾಹ್ಮಣೆರ್ನ ವಿನಃ ಬೇತೆರ್ನೊಟ್ಟಿಗೆಲಾ ಸಂಬಂಧ ಇಜ್ಜಿ. ನಿಕುಲು ಪುಣ್ಯಾತ್ಮ ಆದುಲ್ಲರ್. ನಿಕುಲು ಪುಣ್ಯಾತ್ಮ ಪುಣ್ಯದ ಕಾರ್ಯನೇ ಮಲ್ಪರ್. ಈ ಇಲ್ಲನ್ ಕಟ್ಟುಂಡಲ ಸಹ ಐಟ್ ನಿಕುಲೇ ಉಪ್ಪರ್. ಒವ್ವೇ ಪಾಪದ ಪಾತೆರ ಇಜ್ಜಿ. ಎಂಚಿನ ಮಾತ ಕಾಸ್ ಉಂಡೋ ಐನ್ ಭಾರತನ್ ಸ್ವರ್ಗವಾದ್ ಮಲ್ಪೆರೆ ಖರ್ಚು ಮಲ್ತೊಂದುಪ್ಪರ್. ತಮ್ಮ ಬಂಜಿಗ್ಲಾ ಸಹ ಕುಂಟುನು ಕಟ್ಟುಲೆ ಪನ್ಪೆರ್ ಬಾಬಾ. ಎಂಕಲ್ನ ಒಂಜಿ ಇಟ್ಟಿಗೆನಾಂಡಲಾ ಇಂದೆಟ್ ಉಪಯೋಗ ಮಲ್ಪುಲೆ. ಐರ್ದ್ ಎಂಕ್ಲೆಗ್ ಸ್ವರ್ಗಡ್ ಮಹಲ್ ತಿಕ್ಕುದು ಬುಡ್ಪುಂಡು. ಏತ್ ಬುದ್ಧಿವಂತ ಜೋಕುಲುಲ್ಲೆರ್. ಕಲ್ಲುಲೆಗ್ ಬದಲಾದ್ ಅಲ್ಪ ಬಂಗಾರ್ ತಿಕ್ಕುಂಡು. ನನಲ ಒಂತೆನೆ ಸಮಯ ಉಂಡು. ನಿಕುಲು ಏತೊಂಜಿ ಸೇವೆ ಮಲ್ಪರ್. ಪ್ರದರ್ಶಿನಿ, ಮೇಳೊಲು ಹೆಚ್ಚಾವೊಂದು ಪೋಪುಂಡು. ಕೇವಲ ಪೊಣ್ಣು ಜೋಕುಲು ತೀಕ್ಷ್ಣ ಆವೊಡು. ಆಂಡ ಬೇಹದ್ದ ಬಾಬಾಗ್ ಬಲಿಹಾರಿ ಆಪುನನೇ ಇಜ್ಜಿ. ಮೋಹ ಬುಡ್ದು ಪೋಪುನನೇ ಇಜ್ಜಿ. ಯಾನ್ ನಿಕ್ಲೆನ್ ಸ್ವರ್ಗಡ್ ಕಡಪುಡ್ದೆ. ಇತ್ತೆ ಕುಡ ನಿಕ್ಲೆನ್ ಸ್ವರ್ಗಗಾದ್ ತಯಾರ್ ಮಲ್ತೊಂದುಲ್ಲೆ. ಒಂಜಿ ವೇಳೆ ಶ್ರೀಮತದ ಲೆಕ ನಡತಿನಿ ಆಂಡ ಶ್ರೇಷ್ಠ ಪದವಿನ್ ಪಡೆಪರ್. ಈ ಪಾತೆರೊನು ಬೇತೇರ್ಲ ತೆರಿಪಾಯೆರೆ ಸಾಧ್ಯ ಇಜ್ಜಿ. ಮೂಲವತನ, ಸೂಕ್ಷ್ಮವತನ ಬೊಕ್ಕ ಸ್ಥೂಲವತನ ಇಡೀ ಸೃಷ್ಟಿ ಚಕ್ರನೇ ಎಂಕಲ್ನ ಬುದ್ಧಿಡುಂಡು. ಬಾಬಾ ತೆರಿಪಾಯೆರ್ ಜೋಕುಲೇ ಸ್ವದರ್ಶನ ಚಕ್ರಧಾರಿಯಾಲೆ ಬೇತೆಕ್ಲೆಗ್ಲ ತೆರಿಪಾವೊಂದುಪ್ಪುಲೆ. ಈ ವ್ಯವಹಾರನ್ ತೂಲೆ ಎಂಚ ಉಂಡು. ನಿಕುಲೇ ಧನವಂತೆರ್ ಸ್ವರ್ಗದ ಮಾಲೀಕ ಆದುಪ್ಪೊಡಾಪುಂಡು. ಬೇತೆಕ್ಲೆನ್ ಮಲ್ಪೊಡಾಪುಂಡು. ಏರೆಗ್ ಎಂಚ ಮಾರ್ಗನ್ ತೆರಿಪಾವುನಿ ಪನ್ಪುನನೇ ಬುದ್ಧಿಡುಪ್ಪೊಡು. ನಾಟಕದ ಅನುಸಾರ ಎಂಚಿನ ಕಳೆದು ಪೋಂಡೋ ಅವು ಡ್ರಾಮಾ ಕ್ಷಣ ಪ್ರತಿ ಕ್ಷಣ ಎಂಚಿನ ಆಪುಂಡೋ ಐನ್ ಎಂಕುಲು ಸಾಕ್ಷಿಯಾದ್ ತೂಪ. ಜೋಕ್ಲೆಗ್ ಬಾಬಾ ದಿವ್ಯ ದೃಷ್ಟಿರ್ದ್ ಸಾಕ್ಷಾತ್ಕರಣ ಮಲ್ಪವೆರ್. ದುಂಬು ಪೋಯಿಲೆಕನೆ ನಿಕುಲು ಮಸ್ತ್ ಸಾಕ್ಷಾತ್ಕರಣ ತೂವರ್ ತೂಪರ್. ಮನುಷ್ಯೆರ್ ದುಃಖೊಡು ತ್ರಾಹಿ ತ್ರಾಹಿ ಪನೊಂದುಪ್ಪುವೆರ್ ಪಂಡ ಅಯ್ಯೋ ಅಯ್ಯೋ ಪಂಡುದು. ಆಂಡ ನಿಕುಲು ಖುಷಿಟ್ ಚಪ್ಪಾಳೆ ಅತ್ತುಂಡ ತಾಟಿ ಬೊಟ್ಟುವರ್. ಎಂಕುಲು ಮನುಷ್ಯರೆರ್ದ್ ದೇವತೆ ಆವೊಂದುಲ್ಲ ಪಂದ್ ಅವಶ್ಯವಾದ್ ಪೊಸ ಪ್ರಪಂಚ ಬೋಡತ್ತೆ. ಐಕಾದೆ ಈ ವಿನಾಶ ಉಂತುದುಂಡು. ಇಂದು ಎಡ್ಡೆನೆ ಅತ್ತೆ. ಪರಸ್ಪರ ಪೆಟ್ಟ್ ಆಕೊನೆರೆ ಬಲ್ಲಿ. ಶಾಂತಿ ಸ್ಥಾಪನೆ ಆಂಡ ಯಾವು ಪಂದ್ ಮನುಷ್ಯೆರ್ ತೆರಿವೆರ್. ಆಂಡ ಇಂದು ನಾಟಕೊಡು ನಿಗದಿಯಾದುಂಡು. ರಡ್ಡ್ ಕೋತಿಲು ಪರಸ್ಪರ ಲಡಾಯಿ ಮಲ್ತುದು ಬೆನ್ನೆದ ನಡುಟು ಮೂಜನೆಕ್ಲೆಗ್ ತಿಕ್ಕುಂಡು. ಐನೆರ್ದಾವರ ಬಾಬಾ ತೆರಿಪಾವೆರ್ ಜೋಕುಲೇ ಎನನ್ ನೆನಪು ಮಲ್ಪುಲೆ ಬೊಕ್ಕ ಮಾತೆರೆಗ್ಲಾ ಮಾರ್ಗನ್ ತೆರಿಪಾಲೆ. ಸಾಧಾರಣವಾದ್ ಇಪ್ಪೊಡು. ತಿನ್ಪುನವುಲ ಸಾಧಾರಣವಾದ್ ಉಪ್ಪೊಡು. ಕೆಲ ಕೆಲವೊಂದು ಸರಿ ಖಾತರಿನ್ಲಾ ಮಲ್ಪೊಡಾಪುಂಡು. ವಾ ಭಂಡಾರೊರ್ದು ತಿಂತರೋ ಪನ್ಪೆರ್. ಬಾಬಾ ಈ ಭಂಡಾರ ಈರ್ನ ಪಂದ್ ಪನ್ಪೆರ್. ಐಕ್ ಬಾಬಾ ಪನ್ಪೆರ್ ನಿಮಿತ್ತಾದ್ ಸಂಭಾಲನೆ ಮಲ್ಪುಲೆ ಬಾಬಾ ಇಂದು ಮಾತೆನ್ಲಾ ಈರೇ ಕೊರ್ತಾರ್. ಭಕ್ತಿ ಮಾರ್ಗಡ್ ಕೇವಲ ನಾಮ ಮಾತ್ರ ಪನೊಂದುಪ್ಪೆರ್. ಇತ್ತೆ ಯಾನ್ ನಿಕ್ಲೆಗ್ ತೆರಿಪಾವೆ ಟ್ರಸ್ಟಿಯಾಲೆ. ಇತ್ತೆ ಯಾನ್ ಎದುರುಡುಲ್ಲೆ. ಯಾನ್ಲ ಸಹ ಟ್ರಸ್ಟಿಯಾದ್ ನಿಕ್ಲೆನ್ ಟ್ರಸ್ಟಿಯಾದ್ ಮಲ್ಪುವೆ. ಎಂಚಿನನೇ ಮಲ್ತುಂಡಲ ಸಹ ಕೇನ್ಲೆ ಕೇಂದ್ ಮಲ್ಪುಲೆ. ಬಾಬಾ ಪ್ರತಿಯೊಂಜಿ ಪಾತೆರೊಡು ಸಲಹೆ ಕೊರೊಂದುಪ್ಪೆರ್. ಬಾಬಾ ಇಲ್ಲನ್ ಕಟ್ಟುನೆ ಅತ್ತ್ ಇಂದೆನ್ ಮಲ್ಪುನೆ ಪಂದ್ ಕೇನ್ನಗ ಬಾಬಾ ತೆರಿಪಾವೆರ್ ಭಲೆ ಮಲ್ಪುಲೆ ಆಂಡ ಪಾಪಾತ್ಮೆರೆಗ್ ಕೊರ್ರೆ ಬಲ್ಲಿ. ಒಂಜಿ ವೇಳೆ ಮಗಲ್ ಜ್ಞಾನೊಡು ನಡಪುಜಲ್ ಮದಿಮೆ ಮಲ್ತೊಂಡ ಇಷ್ಟ ಮಲ್ಪಲ್ ಪಂದಿತ್ತುಂಡ ಎಂಚಿನ ಮಲ್ಪೆರೆ ಸಾಧ್ಯ. ಈ ದಾಯೆಗ್ ಅಪವಿತ್ರ ಆಪ್ಯ ಪಂದ್ ಬಾಬಾ ತೆರಿಪಾವೆರ್. ಆಂಡ ಅಕಲ್ನ ಅದೃಷ್ಟೊಡು ಇಜ್ಜಿ ಪಂದಿತ್ತುಂಡ ಪತಿತೆರೇ ಆದ್ ಬುಡ್ಪೆರ್. ಅಂಚಿನ ಮಸ್ತ್ ಪ್ರಕಾರದ ಘಟನೆಲು ಆವೊಂದುಪ್ಪುಂಡು. ಪವಿತ್ರ ಆದಿತ್ತುಂಡಲ ಸಹ ಮಾಯೆದ ಪೆಟ್ಟ್ ಬೂರುಂಡು. ಹಾಳಾದ್ ಬುಡ್ಪೆರ್. ಮಾಯೆ ಮಸ್ತ್ ಪ್ರಬಲವಾದುಂಡು. ಅಂಚಿನಕುಲ್ಲ ಸಹ ಕಾಮಗ್ ವಶಾದ್ ಬುಡ್ಪೆರ್. ಇಂದೆಕ್ ನಾಟಕದ ಪೂರ್ವ ನಿಶ್ಚಿತ ಪಂದ್ ಪನೊಡಾಪುಂಡು. ಈ ಕ್ಷಣ ಮುಟ್ಟಲ ಎಂಚಿನ ಮಾತ ನಡತ್ ಪೋಂಡೋ ಅವು ಕಲ್ಪದ ಪಿರವುಡ್ಲ ನಡತಿದಿತ್ತುಂಡು. ನಥಿಂಗ್ ನ್ಯೂ ಪೊಸತ್ ದಾಲ ಅತ್ತ್. ಎಡ್ಡೆ ಕೆಲಸ ಮಲ್ಪುನೆಟ್ ವಿಘ್ನನ್ ಪಾಡುವೆರ್. ಇಂದು ಪೊಸತ್ ಪೊಸ ಪಾತೆರತ್ತ್. ಎಂಕುಲಂತೂ ತನು ಮನ ಧನೊರ್ದು ಭಾರತನ್ ಸ್ವರ್ಗವಾದ್ ಸ್ವರ್ಗವಾದ್ ಮಲ್ಪೊಡಾಪುಂಡು. ಮಾತೆನ್ಲಾ ಬಾಬಾಗ್ ಸ್ವಾಹ ಮಲ್ಪುವ. ನಿಕುಲು ಜೋಕುಲು ತೆರಿಯೊಂದರ್ ಎಂಕುಲು ಶ್ರೀಮತ ಲೆಕ ಈ ಭಾರತದ ಆತ್ಮೀಯ ಸೇವೆ ಮಲ್ಪುವ. ಎಂಕುಲು ಎಂಕಲ್ನ ರಾಜ್ಯನ್ ಕೂಡ ಸ್ಥಾಪನೆ ಮಲ್ತೊಂದುಲ್ಲ ಪಂದ್ ನಿಕ್ಲೆನ ಬುದ್ಧಿಡುಂಡು. ಬಾಬಾ ತೆರಿಪಾವೆರ್ ಈ ಆತ್ಮೀಯ ಆಸ್ಪತ್ರೆ ಅಂಚನೆ ವಿಶ್ವವಿದ್ಯಾಲಯನ್ ಮೂಜಿ ಹೆಜ್ಜೆದಾತ್ ಪೃಥ್ವಿಡ್ ದೆಪ್ಪುಲೆ. ಇಂದೆರ್ದ್ ಮನುಷ್ಯೆರ್ ಸದಾ ಆರೋಗ್ಯವಂತೆರ್ ಐಶ್ವರ್ಯವಂತರಾವಡ್. ಆಂಡ ಮೂಜಿ ಹೆಜ್ಜೆದಾತ್ ಭೂಮಿನ್ಲ ಸಹ ಏರುಲ ಕೊರ್ಪುಜೆರ್. ಈ ಬ್ರಹ್ಮಕುಮಾರ ಕುಮಾರಿಯೆರ್ ಜಾದೂ ಮಲ್ಪುವೆರ್. ಸಹೋದರ ಸಹೋದರಿಯಾದ್ ಮಲ್ಪುವೆರ್ ಪಂದ್ ಪನ್ಪೆರ್. ನಿಕಲೆಗಾದ್ ನಾಟಕಡ್ ಮಸ್ತ್ ಎಡ್ಡೆ ಯುಕ್ತಿನ್ ದೀವೊಡಾಪುಂಡು. ಸಹೋದರ ಸಹೋದರಿಯರು ಏಪಲ ಕುದೃಷ್ಟಿನ್ ದೀಯೆರೆ ಸಾಧ್ಯ ಇಜ್ಜಿ. ಇತ್ತೆದ ಸಮಯಡಂತೂ ಪ್ರಪಂಚಡ್ ಏತೊಂಜಿ ಕೊಳಕುಂಡು. ಐತ ಪಾತೆರೊನೆ ಕೇನೊಚ್ಚಿ. ಐನೆರ್ದಾವರ ಎಂಚ ಬಾಬಾಗ್ ದಯೆ ಬರ್ಪುಂಡೋ ಅಂಚನೆ ನಿಕುಲು ಜೋಕ್ಲೆಗ್ಲ ದಯೆ ಬರ್ಪುಂಡು. ಎಂಚ ಬಾಬಾ ನರಕನು ಸ್ವರ್ಗವಾದ್ ಮಲ್ತೊಂದುಲ್ಲೆರೋ ಅಂಚನೆ ನಿಕುಲು ದಯಾಹೃದಯಿ ಜೋಕುಲು ಬಾಬಾಗ್ ಸಹಯೋಗಿ ಆದುಪ್ಪೊಡಾಪುಂಡು. ಕಾಸ್ ಇತ್ತುಂಡ ಆಸ್ಪತ್ರೆ ಅಂಚನೆ ವಿಶ್ವವಿದ್ಯಾಲಯನ್ ದೆತ್ತೊಂದು ಪೋಲೆ. ಇಂದೆಟ್ ಹೆಚ್ಚಿನ ಖರ್ಚಿದ ಪಾತೆರ ಇಜ್ಜಿ. ಕೇವಲ ಚಿತ್ರನ್ ದೀಲೆ. ಏರ್ ಕಲ್ಪದ ಪಿರಾವುಡು ಜ್ಞಾನನು ಪರ್ತೆರೋ ಅಕಲ್ನ ಬುದ್ಧಿದ ಬೀಗ ದೆತ್ತೊಂದು ಪೋಪುಂಡು. ಅಕುಲು ಬರೊಂದುಪ್ಪೆರ್. ಏತೊಂಜಿ ಜನ ಜೋಕುಲು ದೂರ ದೂರರ್ದು ಓದೆರೆಗಾದ್ ಬರ್ಪೆರ್. ಬಾಬಾ ಇಂಚಿನಕ್ಲೆನ್ ತೂವೊಂದುಲ್ಲೆರ್. ರಾತ್ರೆ ಒಂಜಿ ಹಳ್ಳಿರ್ದ್ ಬರ್ಪೆರ್. ಬೊಲ್ಪುಗು ಸೇವಾ ಕೇಂದ್ರಡ್ ಬತ್ತುದು ಜೋಳಿಗೆನ್ ಜಿಂಜಾವೊಂದು ಪೋಪೆರ್. ಜೋಳಿಗೆ ಸೋರ್ದು ಪೋಪುಲೆಕ ಉಪ್ಪೆರೆ ಬಲ್ಲಿ ಪಂಡ ಒಟ್ಟೆದ್ ಪೋಪುಲೆಕ ಉಪ್ಪೆರೆ ಬಲ್ಲಿ ಅಂಚಿನಕುಲು ದಾದ ಪದವಿನ್ ಪಡೆಪೆರ್. ನಿಕುಲು ಜೋಕುಲೆಗಂತೂ ಮಸ್ತ್ ಖುಷಿ ಇಪ್ಪುಂಡು. ಬೇಹದ್ದ ಬಾಬಾ ಎಂಕ್ಲೆಗ್ ಬೇಹದ್ದ ಆಸ್ತಿನ್ ಕೊರ್ರೆ ಓದವೆರ್. ಏತ್ ಸಹಜ ಜ್ಞಾನವಾದುಂಡು. ಬಾಬಾ ತೆರಿಪವೆರ್ ಏರ್ ಸಂಪೂರ್ಣ ಕಲ್ಲು ಬುದ್ಧಿದಕ್ಲಾದುಲ್ಲೆರೋ ಅಕ್ಲೆನ್ ಪಾರಸ ಬುದ್ಧಿಯಾದ್ ಮಲ್ಪೊಡಾಪುಂಡು. ಬಾಬಾಗಂತೂ ಮಸ್ತ್ ಖುಷಿ ಇಪ್ಪುಂಡು. ಮೇರ್ ಗುಪ್ತವಾದುಲ್ಲೆರತ್ತೆ. ಜ್ಞಾನಲ ಗುಪ್ತವಾದುಂಡು. ಮಮ್ಮ ಬಾಬಾನೆ ಈ ಲಕ್ಷ್ಮೀನಾರಾಯಣ ರಾಪೆರ್ ಪಂದಿತ್ತುಂಡ ಎಂಕುಲು ಕಡಿಮೆ ಆಪೇನೆ ಕಡಿಮೆ ಆದುಪ್ಪುನೆ. ಎಂಕುಲ ಸಹ ಸೇವೆ ಮಲ್ಪ ಪನ್ಪುನ ನಶೆ ಉಪ್ಪುಂಡು. ಎಂಕುಲು ಎಂಕಲ್ನ ರಾಜಧಾನಿ ಯೋಗ ಬಲಡ್ ಸ್ಥಾಪನೆ ಮಲ್ತೊಂದುಲ್ಲ. ಇತ್ತೆ ಎಂಕುಲು ಸ್ವರ್ಗದ ಮಾಲೀಕ ಆವೊಂದುಲ್ಲ. ಕುಡ ಅಲ್ಪ ಈ ಜ್ಞಾನ ಉಪ್ಪುಜಿ. ಈ ಜ್ಞಾನ ಈ ಸಮಯಗಾದೆ ಉಂಡು ಎಡ್ಡೆ ವಿಷಯ. ಮಧುರಾತಿ ಮಧುರ ಕಳೆದು ಪೋದು ತಿರುಗುದು ತಿಕ್ಕಿನಂಚಿನ ಜೋಕ್ಲೆಗ್ ಪ್ರೀತಿದ ಮಾತಾಪಿತ ಬಾಪ್ದಾದನ ನೆನಪು ಪ್ರೀತಿ ಅಂಚನೆ ನಮಸ್ತೆ. ಆತ್ಮೀಯ ಜೋಕ್ಲೆಗ್ ಆತ್ಮೀಯ ಬಾಬನ ನಮಸ್ತೆ. ಆತ್ಮೀಯ ಬಾಬಾಗ ಆತ್ಮೀಯ ಜೋಕ್ಲೆರ್ದ್ ನೆನಪು ಪ್ರೀತಿ ಬೊಕ್ಕ ನಮಸ್ತೆ ನಮಸ್ತೆ ನಮಸ್ತೆ. ಧಾರಣೆಗಾದ ಮುಖ್ಯ ಸಾರ ಒಂಜಿ ಬುದ್ಧಿವಂತ ಆದ್ ತಮ್ಮ ಸರ್ವಸ್ವಲ್ಲ ಮಾಲೀಕನ ಪುದರ್ಡ್ ಸಫಲ ಮಲ್ಪೊಡಾಪುಂಡು. ಪತಿತೆರೆಗ್ ದಾನ ಮಲ್ಪೆರೆ ಬಲ್ಲಿ. ಬ್ರಾಹ್ಮಣೆರ್ನ ವಿನಃ ಬೇತೆರ್ನೊಟ್ಟಿಗೆಲ ಸಂಬಂಧನ್ ದೀವೊನ್ರೆ ಬಲ್ಲಿ. ರಡ್ಡ್ ಬುದ್ಧಿರೂಪಿ ಜೋಳಿಗೆಡ್ ಜ್ಞಾನ ಸೋರುದು ಪೋವಂದಿಲೆಕ ಪಂಡ ಲೀಕಾಯೆರೆ ಬಲ್ಲಿ. ಒವ್ವೆ ರಂದ್ರ ಉಪ್ಪೆರೆ ಬಲ್ಲಿ ಪಂಡ ಒವ್ವೆ ಹೊಟ್ಟೆ ಉಪ್ಪೆರೆ ಬಲ್ಲಿ. ವ್ಯರ್ಥ ಸಂಕಲ್ಪದ ಹೊಟ್ಟೆ ಉಪ್ಪೆರೆ ಬಲ್ಲಿ. ಬೇಹದ್ದ ಬಾಬಾ ಬೇಹದ್ದ ಆಸ್ತಿನ ಕೊರ್ರೆಗಾದ್ ಓದವೊಂದುಲ್ಲೆರ್. ಈ ಗುಪ್ತ ಖುಷಿಟ್ ಉಪ್ಪೊಡಾಪುಂಡು. ಬಾಬನ ಸಮಾನ ದಯಾಹೃದಯ ಆದುಪ್ಪೊಡಾಪುಂಡು. ವರದಾನ ಸಂಪನ್ನತೆದ ಮೂಲಕ ಸಂತುಷ್ಟತೆದ ಅನುಭವ ಮಲ್ಪುನಂಚಿನ ಸದಾ ಹರ್ಷಿತ ವಿಜಯೀ ಭವ. ಏರ್ ಸರ್ವ ಖಜಾನೆರ್ದ್ ಸಂಪನ್ನ ಆದುಪ್ಪೆರ್ ಅಕುಲೇ ಸದಾ ಸಂತುಷ್ಟ ಆದುಪ್ಪೆರ್. ಸಂತುಷ್ಟತೆ ಅರ್ಥಾತ್ ಸಂಪನ್ನತೆ. ಇಂಚ ಬಾಬಾ ಸಂಪನ್ನ ಆದುಲ್ಲೆರ್. ಐನೆರ್ದಾವರ ಮಹಿಮೆಡ್ ಸಾಗರ ಪನ್ಪುನ ಶಬ್ದ ಪನ್ಪೆರ್. ಅಂಚನೆ ನಿಕುಲು ಜೋಕುಲ ಸಹ ಮಾಸ್ಟರ್ ಸಾಗರ ಅರ್ಥಾತ್ ಸಂಪನ್ನ ಆನಗ ಸದಾ ಖುಷಿಟ್ ಡ್ಯಾನ್ಸ್ ಮಲ್ತೊಂದುಪ್ಪರ್. ಉಲಯಿಗ್ ಖುಷಿತ ವಿನಃ ಬೇತೆ ಎಂಚಿನಲ ಬರ ಸಾಧ್ಯ ಇಜ್ಜಿ. ಸ್ವಯಂ ಸಂಪನ್ನ ಆದುಪ್ಪುನ ಕಾರಣ ಏರೆರ್ದಲ ಬೇಜಾರಾದುಪ್ಪುಜಿ. ಒವ್ವೇ ಪ್ರಕಾರದ ತಳಮಳ ಆತಂಡ ವಿಘ್ನ ಒಂಜಿ ಗೊಬ್ಬು ಪನ್ಪುನ ಅನುಭವ ಆದುಪ್ಪುಂಡು. ಸಮಸ್ಯೆ ಮನೋರಂಜನೆಯ ಸಾಧನ ಆದ್ ಬುಡುಪುಂಡು. ನಿಶ್ಚಯ ಬುದ್ಧಿ ಆದುಪ್ಪುನ ಕಾರಣ ಸದಾ ಹರ್ಷಿತ ಬೊಕ್ಕ ವಿಜಯಿ ಆದುಪ್ಪರು. ಸ್ಲೋಗನ್ ನಾಜೂಕ ಎನ್ನ ಪರಿಸ್ಥಿತಿ ಇರ್ದಲ ಗಾಬರಿ ಅವರ್ಚಿ. ಐರ್ದ್ ಪಾಠ ಕಲ್ತುದು ಸ್ವಯಂ ನಿಕ್ಲೆನ್ ಪರಿಪಕ್ವ ಮಲ್ತೊನ್ಲೆ. ಮಾತೇಶ್ವರಿ ಜೀವ ಮಾತೇಶ್ವರಜಿನ ಅಮೂಲ್ಯ ಮಹಾವಾಕ್ಯ. ಪರಮಾತ್ಮ ಗುರು ಟೀಚರ್ ಬಾಬಾನ ರೂಪೊಡು ಭಿನ್ನ ಭಿನ್ನ ಸಂಬಂಧದ ಆಸ್ತಿ ಕೊರ್ಪೆರ್. ತೂಲೆ ಪರಮಾತ್ಮ ಮೂಜಿ ರೂಪ ಧಾರಣೆ ಮಲ್ತುದು ಆಸ್ತಿನ್ ಕೊರ್ಪೆರ್. ಆರ್ ಎಂಕಲ್ನ ಅಪ್ಪಲ ಆದುಲ್ಲೆರ್, ಟೀಚರ್ ಸಹ ಆದುಲ್ಲೆರ್, ಅಂಚನೆ ಗುರುಲ ಸಹ ಆದುಲ್ಲೆರ್. ಇತ್ತೆ ಬಾಬನ ಜೊತೆತ ಸಂಬಂಧ ಬಾಬನ ಸಂಬಂಧ ಉಂಡು, ಟೀಚರ್ ಜೊತೆ ಟೀಚರ್ನ ಸಂಬಂಧ ಉಂಡು, ಗುರುನ ಜೊತೆ ಗುರುನ ಸಂಬಂಧ ಉಂಡು. ಒಂಜಿ ವೇಳೆ ಬಾಬನ ಜೊತೆ ವಿಚ್ಛೇದನ ಪಡೆಯಂಡ ಆಸ್ತಿ ಎಂಚ ತಿಕ್ಕೊಂಡು. ಏಪ ಪಾಸ್ ಆದ ಟೀಚರ್ ಮೂಲಕ ಸರ್ಟಿಫಿಕೇಟ್ ಪಡೆಪರು ಆಪಗ ಟೀಚರ್ನ ಜೊತೆ ಸಿಕ್ಕೊಂಡು. ಒಂಜಿ ವೇಳೆ ಬಾಬನ ನಂಬಿಕಸ್ಥರ ಆಜ್ಞಾಕಾರಿ ಜೋಕುಲಾದ್ ಅಕಲ್ನ ಸೂಚನೆ ಲೆಕ್ಕ ನಡಪಂದೆ ಪೋಂಡ ಭವಿಷ್ಯದ ಪ್ರಾರಬ್ಧ ಆಪುಜಿ. ಐರ್ದೊಕ ಪೂರ್ಣ ಸದ್ಗತಿನ ಸಹ ಪ್ರಾಪ್ತಿ ಮಲ್ತೊಂಡ್ರೆ ಸಾಧ್ಯ ಇಜ್ಜಿ. ಇತ್ತೆ ಅಪಗ ಬಾಬರ್ದಲ ಪವಿತ್ರತೆ ಆಸ್ತಿ ಪಡೆಯರೆ ಸಾಧ್ಯ ಇಜ್ಜಿ. ಪರಮಾತ್ಮನ ಪ್ರತಿಜ್ಞೆ ಆದುಂಡು. ಒಂಜಿ ವೇಳೆ ನಿಕುಲು ತೀವ್ರ ಪುರುಷಾರ್ಥ ಮಲ್ತಿನಿ ಆಂಡ ನಿಕ್ಲೆಗ್ ನೂದು ನೂದೆತಾತ್ ಲಾಭ ಕೊರ್ಪೆ. ಕೇವಲ ಪಂಡ್ರೆ ಆತೆತ್ ಅಕಲ್ನ ಜೊತೆ ಸಂಬಂಧಲ ಸಹ ಆತೆ ಆಳವಾದುಪ್ಪುಂಡು. ಅರ್ಜುನಗ್ಲ ಸಹ ಆಜ್ಞೆ ಮಲ್ಪೊಡಾದಿತ್ತುಂಡು. ಮಾತೆರೆನ್ಲ ಸಂಹಾರ ಮಲ್ಪು, ನಿರಂತರ ಏನನ್ನು ನೆನಪು ಮಲ್ಪು. ಪರಮಾತ್ಮೆ ಸಮರ್ಥ ಆದುಲ್ಲೆ, ಸರ್ವಶಕ್ತಿವಾನ್ ಆದುಲ್ಲೆ. ಆರ್ ತಮ್ಮ ಭರವಸೆನ್ ಅವಶ್ಯವಾದ ನಿಭಾವಣೆ ಮಲ್ಪೆರ್. ಆಂಡ ಜೋಕುಲ ಸಹ ಬಾಬನ ಜೊತೆ ಕೂಡುಂಡ ಏಪ ಮಾತೆರ್ದಲ ಬುದ್ಧಿಯೋಗ ತುಂಡಾದ್ ಒರಿ ಪರಮಾತ್ಮನ ಜೊತೆ ಜೋಡಣೆ ಆಪುಂಡು. ಅಪಗನೆ ಅಕ್ಲೆರ್ದ್ ಸಂಪೂರ್ಣ ಆಸ್ತಿ ತಿಕ್ಕುಂಡು. ಅವ್ಯಕ್ತ ಸೂಚನೆ ಸತ್ಯ ಬೊಕ್ಕ ಸಭ್ಯತೆ ರೂಪಿ ಕಲ್ಚರ್ ತಮ್ಮ ಸ್ವಂತ ಆದ್ ಮಲ್ತೊನ್ಲೆ. ಆವೇಶಡ್ ಬತ್ತುದು ಒಂಜಿ ವೇಳೆ ಒವ್ವೆ ಸತ್ಯನು ಸಿದ್ಧ ಮಲ್ಪೆರೆ ಪೋಪರ್ ಪಂಡ ಅವಶ್ಯವಾದ್ ಐಟ್ ಒವ್ವಾಂಡಲ ಒಂಜಿ ಅಸತ್ಯತೆ ಸಮಾವೇಶ ಆದುಪ್ಪುಂಡು. ಕೆಲವು ಜೋಕುಲ್ನ ಭಾಷೆಯಾದುಂಡು ಯಾನು ಸಂಪೂರ್ಣವಾದ್ ಸತ್ಯ ಪನೊಂದುಲ್ಲೆ. 100% ಸತ್ಯ ಪನ್ಪೆ. ಆಂಡ ಸತ್ಯೊನು ಸಿದ್ಧ ಮಲ್ಪುನ ಅವಶ್ಯಕತೆ ಇಪ್ಪುಜಿ. ಸತ್ಯ ಇಂಚಿನ ಸೂರ್ಯವಾದುಂಡು ಅವು ಮರೆಯಾರೆ ಸಾಧ್ಯ ಇಜ್ಜಿ. ಏತೆ ಗೋಡೆಲು ಏರೇ ದೀವಡ್ ಆಂಡ ಸತ್ಯತೆದ ಪ್ರಕಾಶ ಪಂದ್ ಸಹ ಮರೆಯಾರೆ ಸಾಧ್ಯ ಇಜ್ಜಿ. ಸಭ್ಯತೆದೊಟ್ಟಿಗೆ ಪಾತೆರ್ ಪಾತೆರ್ದ್ ಸಭ್ಯತೆದ ಚಲನೆ ಇಪ್ಪಡ್ ಇಂದೆರ್ದೆ ಸಫಲತೆ ಆಪುಂಡು. ಅಚ್ಚ ಓಂ ಶಾಂತಿ.